ಎನ್ನ ಒಂಜಿ 3 years ಜರ್ನಿ. ಓ ಮೈ ಗಾಡ್, ಮಸ್ತ್ ಸ್ಟ್ರಗಲ್ ಆತೆ, ಮಸ್ತ್ ಬಂಗ ಬೈದೆ, ಮಸ್ತ್ ನರಕ ಬೈದೆ. ಆ 3 ವರ್ಷದ ಬತ್ತಿನಾಥ ನರಕ ಯಾನು ಏಪಲ ಬತ್ತುಪ್ಪಾಯಿ ಸತ್ಯ ಬನೋಡ. ಆ ಪೇಯ್ನ್ ಆವಡ್ ಒಂಜಿ ಇರಿಟೇಟ್ ಆತೆ, ಮಸ್ತ್ ಇರಿಟೇಟ್ ಆತೆ. ಬಂದ ಇಜ್ಜಿ ಪಾಡ್ರೆ ಆಪುಜಿ ದಾಯ್ ಪಂಡ ನಾಲಗೆ ಉಂಡತೆ, ನಾಲಗೆ ಪಂಡ ಪುಷ್ ಮಲ್ಪುಂಡು. ಮಸ್ತ್ ಜನ ತುಪ್ಪುಜಿ, ಒಂಜಿ 99% ಜನ ತುಪ್ಪುಂಡಂಚ, 1% ಮೆಂಬರ್ಸ್ ಉಪ್ಪುಜಿ ಅಂಚ. ಎನ್ನ ಆ 99 ಉಂಡು ನಾ ಪಂಡ ನಮ್ಮ ನಾಲೆಗೆ ಉಂಡತೆ ಅವು ಕೂಲಿಗೆ ಪುಷ್ ಮಲ್ಪುಂಡಾಗ ನಮ್ಮ ಕೂಲಿ ದಾದಪ್ಪುಂಡು ಫ್ರೆಂಡ್ ನಿಕ್ಲೆಗ್ ಎನ್ನ ಫೇಸ್ ದಾದ ಚೇಂಜಸ್ ಬಂದು ಎನ್ನ ಬಾಯ್ಡೇಕೆ ನೋಡು ಬಂದ ನಿಕ್ಲೆಗ್ ಒಂಜಿಂದು ಅದುಪ್ಪು ತೂಕ ಗೊತ್ತಿತ್ತು ಕಾಮೆಂಟ್ ಬಾಕ್ಸ್ ಪಂಡ್ರೆ. ಸೊ ಇಂಕ್ ದಾಲ ತಿಂಡ್ರೆ ಒಂದು ಇಜ್ಜಂಡು ದಾಲ ಒಂಜಿ ಪಾತೆರ ತಿನ್ಪುನ ಬಿಡ್ಲಿ ಪಾತೆರೆ ನಾ ಒಂದಿಜ್ಜಂಡು ಒಂಜಿ ಫ್ಯಾಮಿಲಿ ಫಂಕ್ಷನ್ ಹೋಗುಲಿ ಪನಿ ನಾಚಿಗೆ ಒಂದಿತ್ತು ನೇನು ಪಾಡ್ದು ಎಂಚ ಮೋನಿ ತೋಜಾವನಿ ಯಾನ್ ಪನಿ ಯಾನ್ ಈ ತೋರ್ಸಡಿ ಏರೆಲ್ಲ ತೂತಿಜಾನ. ದೀಪಾವಳಿ ಮಾತ ಮುಗಿಂಡು ವ್ಲಾಗ್ ಮಲ್ಪರ ಐಜಿ ದಾಯಪಣಿಗಳು ಸೆಲೆಬ್ರೇಟ್ ಮಲ್ತಿಜ್ಜ ದೀಪಾವಳಿ ದಾಲ. आज दिन चढ़िया तेरे नाम दा भी आज सजिया है वे सारा शहर आज हो गई वे. हाय हेलो नमस्ते, वेलकम बैक टू माय यूट्यूब चैनल रिचू तुरु टॉक्स. ಏರ್ ಮಾತಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಂಚ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಏರ್ ಮಾತಾಡಿನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದುಲ್ಲ ಬೇಗ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸುರ್ಕೋಬೋಕೆ ನಾ ಚಾನಲ್ ತುರಿ ಅಂಚನೆ ಏರ್ಲೆನ ವೀಡಿಯೋ ಸ್ಕಿಪ್ ಮನ್ಕೊಚ್ಚಿ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. ಅಂಚ ದೀಪಾವಳಿ ಮಾತ ಮುಗಿಂಡು ವ್ಲಾಗ್ ಮನ್ಪರ ಐಜಿ ದಾಯಪಣಿಗಳು ಸೆಲೆಬ್ರೇಟ್ ಮಲ್ತಿಜ್ಜ ದೀಪಾವಳಿ ದಾಲ. ದಾಯಪಂಡ ದುಂಬುದ ಇಂಟ್ರೆಸ್ಟ್ ಇತ್ತೆ ಇಜ್ಜಿ ದೀಪಾವಳಿ ಸೆಲೆಬ್ರೇಟ್ ಮನ್ಪರೆ. ಸೊ ಅಂಚ ನಮ್ಮ ದೀಪಾವಳಿ ಸೆಲೆಬ್ರೇಟ್ ಮಲ್ತಿಜ್ಜ ಬೊಕ ದೀಪ ಮಾತ ದಿಯೊಂದಿತ್ತ ದೀಪ ಫುಲ್ ಇಲ್ಲ ಪಂಡ ನಮ್ಮ ಫ್ಲಾಟ್ ಉಡುಪುನಿ ಅಂಚ ನಮ್ಗೆ ಮುಲ್ಪ ಪಟಾಕಿಲೆ ಎಲ್ಲ ಪುಡ ಪೂಜೆರ್ ಅಂಚ ಅಂಚ ಅದೊಂಜಿ ಜಾಲಿ ಇಜ್ಜಿ ಆತ್ ದೀಪಾವಳಿ. ಸೊ ಮಾತಗಳ ಸೇಫ್ ಅದು ದೀಪಾವಳಿ ಸೆಲೆಬ್ರೇಟ್ ಮಲ್ದಾರ ಪಂದು ಇನ್ನುವೆ ಅಂಚನೆ ಪಂಡ್ರೆ ಆಪುಜಿ ಮಸ್ತ್ ಜನ ದೀಪಾವಳಿ ಮುಗಿದ್ಲ ಪಟಾಕಿ ಬಿಡ್ಪಾರು. ಸೊ ಕೋಡೆ ಮಲ್ಪೋಡ ಏನ ವ್ಲಾಗಿಂಗ್ ಮಲ್ಪರ ಐಜಂಡ್ ದಾಯ ಪಂಡ ಕೋಡೆ ಇಂದು ವ್ಲಾಗ್ ಅರ್ಧ ಮುಟ್ಟ ಆದಿತ್ತು ನೆನ್ನ ಆದಾನಾಗ ಚಾರ್ಜ್ ಕಾಲೇ ಸ್ವಿಚ್ ಆಫ್ ಆನ್ ಫೋನ್ ರಪ್ಪ ಫೋನ್ ಚಾರ್ಜ್ ಇತ್ತುಂಡು ಬಟ್ ಬೇಗ ಖಾಲಿ ಅಂಡು ಅಂಚ ಅದು ಸ್ವಿಚ್ ಆಫ್ ಆಯ್ನಲ್ಲ ಗೊತ್ತಾಯ್ಜ ನಿಂಗೆ ಬುಕ್ಕಿಂಗ್ ಕೈನೇ ಕಂಟಿನ್ಯೂ ಮಲ್ಪರೆ ಟೈಮ್ ತಿಕ್ಕಿಜ್ಜಿ ಚಾರ್ಜ್ ಇದ್ದಿತ್ತೆ ಬುಕ್ಕಿಂಗ್ ಮ್ಯಾಂಗ್ಳೂರ್ ಹೋಗಿರ್ತಂದ್ರೆ. ಸೊ ಡ್ರೆಸ್ಲ ಚೇಂಜ್ ಮಲ್ತೆ ಅದು ದೆಕ್ಕದಲ್ಲ ಅಂಡು ಅಂಚ ಅದು ಬುಕ್ಕಿಂಗ್ ಅವೇ ಡ್ರೆಸ್ ಕಂಟಿನ್ಯೂ ಮನ್ಬಿಡೋಣ ಆತಿಜಿ ಇಂಕ ಅಂಚ ಅದು ಇನಿ ಸ್ಟಾರ್ಟ್ ಮಾಡ್ತೀನಿ. ಅಂಚ ಅದು ಇನಿ ಪಟಾಕಿ ಮತ್ತು ಬಿಡ್ಪಾರು ಸೇಫ್ ಆದ ಬಿಡ್ಲಿ ಅಂಚನೆ ಮಸ್ತ್ ನಾಯಿ ಪುಚ್ಚೆ ಮತ್ತು ರೋಡ್ಲು ಹೋದುಪ್ಪುಡು ರೋಡ್ಲು ಮತ್ತು ಬಿಟ್ಟು ನಾವು ಜಾಗ್ರತೆ ಮನ್ಪ್ಲೆ ತೂಲೆ ಎನಿಮಲ್ಸ್ ಮತ್ತು ಉಪ್ಪುಂಡ ಬಂದು. ಸೊ ಬೊಕ್ಕ ಪಟಾಕಿ ಬಿಡ್ಲೆ ಆ್ಯಂಡ್ ಹ್ಯಾವ್ ಎ ಸೇಫ್ ದೀಪಾವಳಿ. ಆ್ಯಂಡ್ ಇನಿತ ವ್ಲಾಗ್ ದಾದ ಬಂದು ಯಾವಂತಾರೆ. ಸೊ ಇನಿ ದಾದ ಪಂಡ ಎನ್ನ ಮೋನಿಡು ದಾದನ್ನೆಲ್ಲ ಚೇಂಜಸ್ ಮಿನಿ ತೋಜೊಂದುಂಡ ದಾದನ್ನೆಲ್ಲ ಸಪ್ರಮಿನಿ ಆತೇನ ಗೊತ್ತಾಪುಜಾ ಗೊತ್ತಿಜಿ ಮಲ್ಲಿಜಿ ಅಪ್ಪನ ನಿಕ್ಲೆಗ್ ಎನ್ನ ಫೇಸ್ ದಾದ ಚೇಂಜಸ್ ಬಂದು ಎನ್ನ ಬಾಯ್ಡೇಕೆ ನೋಡು ಬಂದ ನಿಕ್ಲೆಗ್ ಒಂಜಿಂದು ಅದುಪ್ಪು ತೂಕ ಗೊತ್ತಿತ್ತು ಕಾಮೆಂಟ್ ಬಾಕ್ಸ್ ಪಂಡ್ರೆ. ಸೊ ದಾದ ಪಂಡ ಬಡ್ಸಿ ಏನು ಸ್ಟೋರಿ ಪಂಡ್ರೆ 2 years back, sorry 3 years back, sorry 2 years back ಎನ್ನ ಕೂಲಿಗೆ ಕ್ಲಿಪ್ ಪಾಡ್ದಿತ್ತುಂಡು. ಸೊ ಅವು ಈ ರಿಮೂವ್ ಅಂತೇಳಿ. ಸೊ ಏನು ಆನೆ ವ್ಲಾಗ್ ಮನ್ಪೋಡು ಬಂದೇನಿ ಟ್ಯೂಸ್ಡೇ ಇನಿ ಸಂಡೇ ಅಂಡ್. ಸೊ ವ್ಲಾಗ್ಗೆ ಸಾರಿ ವ್ಲಾಗ್ ಮಲ್ಪೋಡು ಬಂದೇನಿದಿತ್ತೆ. ಸೊ ಏನು ಅರ್ಧ ವ್ಲಾಗ್ ಮಲ್ದಿತ್ತೆ ಆಯ್ತು ಕಡೆ ಪೋಯಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪರ ಆಯ್ಜನ್. ಸೊ ಏನು ಪ್ಲ್ಯಾನ್ಡ್ ಪೋಯ್ನಿ ಪಂಡ ಡಾಕ್ಟರ್ ಬಂದಿದ್ದರು November 4th ರಿಮೂವ್ ಮನ್ಪ ಬಂದು. ಸೊ ತುನಾಗ ಬೊಕ್ಕ ಪಂಡು ಜೀನಿ ರಿಮೂವ್ ಮನ್ಪ ಬಂದು ಪಂಡಿರತ್ತೆ ಅಂಚ ಅದು ಯಾರು ಪ್ಲ್ಯಾನ್ ಪಾಡ್ನಿ 4th ಗಂಡ ಅಂಡ 1 day ಬಿಫೋರ್ ಕೆ ನೋಡು ಪಂಡ ಉಳಾಯಿ ಬತ್ತ ವೀಡಿಯೋಸ್ ಮನ್ಪೋಲೆ ಪಂದು ಕೂಡಿದ ಕ್ಲಿಪ್ ದೆಪ್ಪುನ ನೆಕ್ಸ್ಟ್ ಪ್ರೊಸೀಜರ್ಸ್ ದಾತ ಪಂದೊಂಜಿ ವೀಡಿಯೋಸ್ ತೆಪ್ಪುಲೆ ಪಂದು ಅಂಚ ಪ್ಲ್ಯಾನ್ ಇತ್ತೆ ಬೊಕ್ಕ ಅವು ಮಾತ್ರ ಫ್ಲಾಪ್ ಅರ್ಜೆಂಟ್ ಬೋಯ್ನಿ ಆನಿ ಅಂಚ ಅದು ಒಂಜಿ 2 years ಬ್ಯಾಕ್ 3 years ಆತನು ಯಾನು ಅಪಾಯಿಂಟ್ಮೆಂಟ್ ಫಸ್ಟ್ ಅಪಾಯಿಂಟ್ಮೆಂಟ್ ಏನು 3 years ಬ್ಯಾಕ್ ಇದ್ದೀನಿ ಪಾಡ್ನಿ ನೆಕ್ಸ್ಟ್ ಇಯರ್ ಪಾಡ್ನಿ ಒಂಜು ವರ್ಷ ವೇಸ್ಟ್ ಆತನು ಮಸ್ತ್ ವೇಸ್ಟ್ ಆತನು. ಸೊ ಯಾನೆನ್ನೆ ಅಪ್ಪಗ ಬೇಗ ಪಾಡ್ಬೇರೆ ಅದು ಕೂಲಿ ಕ್ಲಿಪ್ ಬಂದು. ಸೊ ಪಾಡಿ ಜನ ಆ ಟೈಮ್
ಫಸ್ಟಿಗೆ ಒಂಚಿ ಕಾರ್ಡ್ ಮನ್ಪೇರೆ ಒಪ್ಪುಂಡು ನಮಕ್ ಒಂಜಿ ಏತು ಕಾಸು ಕೊಡ್ದು ಕಮ್ಮಿ ಕಾಸು ಅಲ್ಪದಾಲ ಇಂದಿಜ್ಜಿ ಸ್ಟೂಡೆಂಟ್ ಆಗ್ಲತ್ತೆ. ಸೊ ಒಂಜಿ ಕಮ್ಮಿ ಕಾಸು ಕೊಡ್ದು ಇದು ಮನ್ಪೇರೆ ಇತ್ತುಂಡು ಕಾರ್ಡ್ ಮನ್ಪೇರೆ ಇತ್ತುಂಡು. ಸೊ ಅವ ಈ ಬೊಕ್ಕ ಕ್ಲೀನಿಂಗ್ ಇತ್ತು ನಿಂಗೆ ಕಾಣಿ ಕ್ಲೀನಿಂಗ್ ಆದು ಕ್ಲೀನ್ ಮತ್ತು ಅದಲ್ಲಿ ಮಸ್ತ್ ಕ್ವಶನ್ಸ್ ಮತ್ತು ಏನು ಬೇರು ಬೊಕ್ಕ ಯಾನು ನಿಟ್ಟಿಗೆ ಪೋಯಿನ. ಓಕೆ, ನಿಟ್ಟೆ ಹಾಸ್ಪಿಟಲ್ ಯಾನು ಅಪಾಯಿಂಟ್ಮೆಂಟ್ ಇತ್ತೀನಿ. ಸಾರಿ ಅಂಚನೆ ಓ ಮಾತ ಬಂದು ಓ ಹಾಸ್ಪಿಟಲ್ ಪಂಡಿಜನಿಕ್ಲೆ ಗೊತ್ತಾವ ಇಜ್ಜಿ ಅಂಚದ ಬೊಕ್ಕ ಕ್ಲೀನಿಂಗ್ ಮಾತಾದು ಮಿತ್ 5th ಫ್ಲೋರ್ಗೆ ಹೋಯ್ನಿ. 5th ಫ್ಲೋರ್ಡ್ ಪಂಡೇರು. ಸೊ ಮಾತಾಕ್ಲಿಗ್ಲ ಒಂಜರ ವರ್ಷ ಆಪುಂಡು. ನೆಕ್ಸ್ಟ್ ಅಪಾಯಿಂಟ್ಮೆಂಟ್ ಲೆಪ್ಪರ್ ದಾಪಣ ಮಸ್ತ್ ಜನ ಉಪ್ಪೇರು. ಅಂಚದು ಪೊನ್ನೊಲೆಗೆ ಬೇಗ ಮನ್ಪ ಅಂಚದು ನಿಕ್ಲು June 5 ಬಲೆ ಪಂಡೇರು. ನಿಕ್ಲು February ದಾನ ಪೋಯ್ನಿ. ಸೊ June 5 ಸಮಥಿಂಗ್ ಅಂಚ ಬಲೆ ಪಂಡೇರು. June 5 పోదానంగి ఆయన అప్పగేని ఆని పాడువేరు అదుపు క్లిప్. సో ತುನಾಗ ಆಣಿಲ ಪಾಡಿಜಾಂಡು ಆಣಿ ಕ್ಲೀನಿಂಗ್ ಇತ್ತಂಡು ಬೊಕ್ಕ ಅದನ್ನ ಮಸ್ತ್ ಕೇನೊಂದು ಮಾತು ಇತ್ತಲ್ಲ ಅಲ್ಲಿ ಪಂಡೆ ಒಂಜಿ ಫಾರ್ಮ್ ಉಪ್ಪು ನೈಟ್ ಫಿಲ್ ಮನ್ಪರ್ ಮಾತು ಇತ್ತು ಡಾಕ್ಟರ್ಗೆ ಅವಾಯ್ ಬೊಕ್ಕ ಆಣಿ ನಮಗೆ ಗೊತ್ತಾಯ್ನಿ ಏರು ಡಾಕ್ಟರ್ ಬಂದು ಗೊತ್ತಾಪನೆ ಅಪ್ಪಾಗ ನೆಕ್ಸ್ಟ್ ಅಪಾಯಿಂಟ್ಮೆಂಟ್ ಗೊತ್ತಾಯ್ನಿ. ಐದು ಬೊಕ್ಕ ಪೋದನಾಗ ನೆಕ್ಸ್ಟ್ ಅಪಾಯಿಂಟ್ಮೆಂಟ್ ಪಂಡಲ್ ಓಕೆ ನೀ ಪಾಡು ಪಂದುಲ್ಲ. ಸೊ ದೆನ್ ತುನಾಗ ಪಂಡ ಇಜ್ಜಿ ಪಾಡ್ರೆ ಹಪ್ಪುಚಿ ದಾಯ ಪಂಡ ನಾಲಗೆ ಉಂಡತಿ ನಾಲಗೆ ಪಂಡ ಪುಷ್ ಮಲ್ಪುಂಡು ಮಸ್ತ್ ಜನ ಉಪ್ಪುಜಿ ಒಂಜಿ 99% ಜನದ ಉಪ್ಪುಂಡಂಚ 1% ಮೆಂಬರ್ಸ್ ಉಪ್ಪುಜಿ ಅಂಚ ಎನ್ನ ಆ 99 ಉಂಡು ನಾ ಪಂಡ ನಮ್ಮ ನಾಲೆಗೆ ಉಂಡತಿ ಅವು ಕೂಲಿಗೆ ಪುಷ್ ಮಲ್ಪುಂಡಾಗ ನಮ್ಮ ಕೂಲಿದ ದಪ್ಪುಂಡು ಫ್ರಂಟ್ ಬರ್ಪುಂಡು ಮಸ್ತ್ ಫ್ರಂಟ್ ಬರ್ಪುಂಡು ಗ್ಯಾಪ್ ಬರ್ಪುಂಡು ಎನ್ನ ಈತ ಎಲ್ಲೆಡ್ದು ಇಡೇ ಮುಟ್ಟ ಆಯಿಲ್ಲ ಅಂಚೆ ಅವು ಗ್ಯಾಪ್ ಬರ್ಪುಂಡು ಅಂಚನೆ ನಮ್ಮ ಕೂಲಿಗೆ ಇದು ಪಾಡುವಾತ ಪಂಡ ನಮ್ಮ ಟಂಗ್ ಉಂಡು ನಾಲೆಗೆ ಉಂಡು ಅವು ಪುಷ್ ಮಲ್ಪುಂಡಾಗ ಫ್ರಂಟ್ ಬರ್ಪುಂಡು ಆ ವಿಷಯ ಅಂಚದೇನ ಫುಲ್ ಶೇಪ್ ಔಟ್ ಆದಿತ್ತೀರಿ. ಸೊ ಎನ್ನ ಕೂಲಿ ಎಂಚಿ ಇತ್ತಂದು ಪಂದು ಒಂಜಿ ಫಸ್ಟ್ ಫೋಟೋ ಪಾಡ್ವೆ ತೂಲೆ ರೆಡ್ ಫೋಟೋ ಪಾಡ್ವೆ ಮೂಲಂಚು ತೂಲೆ ತೂಯಾರತ್ತೆ ಎಂಚಿ ಇತ್ತು ನನ್ನ ಕೂಲಿ. ಸೊ ಮಿತ್ತಡು ಗ್ಯಾಪ್ ಇತ್ತು ತಿರ್ತಡು ಫುಲ್ ಅಂಚಿಂಚ್ ಇತ್ತು ಕೂಲಿ ಫ್ರಂಟ್ ಇತ್ತು ಮಸ್ತ್ ಗೊತ್ತಾಗ ತೂಯಾರತ್ತೆ ಎಂಚ ಆದಿತ್ತು ನನ್ನ ಕೂಲಿ ಬಂದು. ಸೊ ಇತ್ತೆ ಫುಲ್ ಚೇಂಜಸ್ ದುಂಬುದ ಕೊಳಿಗ್ಲ ಇತ್ತದ ಕೊಳಿಗ್ಲ ಮಸ್ತ್ ಚೇಂಜಸ್ ಉಂಟು. ಸೊ ಏನು ಐತ ಮಿಡಲ್ ಏತ್ ಸ್ಟ್ರಗಲ್ ಮಂತೆ ಏತ್ ನರಕ ಬೈದೆ ಏತ್ ಬಂಗ ಬೈದೆ ಮಾತನಿ ಕ್ಲಿಪ್ ಅನ್ಪೆ. ಸೊ ಅವು ಕ್ಲಿಪ್ ಪಾಡನ ದುಂಬು ಕೂಡಿ ಅಂಚೆ ಇತ್ತು ಅಂಚದ ಅವು ನಮ್ಮ ನಾಳೆಗೆ ಪುಷ್ ಮಲ್ಪ್ ನೇಟಾಲ್ ಪಂಡಲು ಯು ಫಸ್ಟ್ ಕಂಟ್ರೋಲ್ ಎಂಕಲ ನಾಳೆಗೆ ಪಂಡ ಐನು ಪುಷ್ ಮಲ್ಪ್ ಅನ್ಲಕ ತೂಡಿ. ಸೊ ಓಕೆ ಪಂದ್ ಬಟ್ ಅವು ಅವನಿಜ ನೆಕ್ಸ್ಟ್ ಅಪಾಯಿಂಟ್ಮೆಂಟ್ ಬಂದಾಗಲ್ಲ ಜಾಸ್ತಿ ತೋಜೊಂದಿತ್ತು ಅಂಚೆ ಅದು ಅಲ್ಲಿ ಪಂಡಲು ಒಂಜಿ ಟಂಗ್ ಕ್ಲಿಪ್ ಬಂದು ಪಾಡುವೆ. ಸೊ ಐಟ್ ನಿಕ್ ಒಂತೆ ದಿನ ಒಂತೆ ತಿಂಗೋಲ್ ಮುಟ್ಟ ನಿನ್ನ ಕ್ಲಿಪ್ ಪಾಡಿನ ಮುಟ್ಟ ಉಪ್ಪುಂಡು ಇಜ್ಜಿನ ನಿನ್ನ ಲೈಫ್ ಟೈಮ್ ಬರು ಅಂತ ಬಂದೆ. ದೆನ್ ಓಕೆ ಪಾಡ್ಲೆ ಬಂದು ಹಿಂಗೆ ಗೊತ್ತಿಜಾಂಡು ಐಕ್ ಎಕ್ಸ್ಟ್ರಾ ಕಾಸು ಪಾಡ್ರಿರ್ತೇನೆ. ಸೊ ಅವು ಏನು ಸೇಫ್ ಅದು ದೀತೇನೆ ಇಟ್ಟು ಪಂಡ ಅವು ಏನು ಲಾಸ್ಟ್ ದೆಪ್ಪುನಾಗ ಅಲ್ಲಿ ಪಂಡಲು ಸೇಫ್ ಆದಿಲ್ಲ ಬೊಕ್ಕ ಕೂಡ ಆಯ್ಕೆ ಯಾನ್ ಎಂತ ಅದ್ರ ಮಿನಿ ಪಾಡುವಲ್ಲ ದೊಪ್ಪು ಬಂದು ನಾನು ಪಾಡಿಜಾದು. ಸೊ ಮಸ್ತ್ ಜನ ತೂದುಪ್ಪರು ಏನ ಕಾಲೇಜ್ ಮೇಟ್ಸ್ ಫ್ಯಾಮಿಲಿ ಮಾತ್ರ ತೂದುಪ್ಪೇರು ಯೂಟ್ಯೂಬ್ ಫ್ಯಾಮಿಲಿ ಒಂತೆ ಜನ ತೂದುಪ್ಪು ಜಾರು ಇಂದು ತೂಯರತೆ. ಸೊ ಅಂಚ ಇಂದು ಪಾಡ್ದಿತ್ತೀನಿ ಕೂಳಿದ ಉಳ್ಳ ಹಿಡಿತೀನಿ ಎಂಕ್ ದಾಲ ತಿಂಡ್ರೆ ಒಂದು ಇಜ್ಜಂಡು ದಾಲ ಒಂಜಿ ಪಾತೆರ ತಿನ್ಪುನ ಬಿಡ್ಲಿ ಪಾತೆರೆ ನಾ ಒಂದಿಜ್ಜ ಒಂಜಿ ಫ್ಯಾಮಿಲಿ ಫಂಕ್ಷನ್ ಹೋಗಲಿ ಪಣಿ ಹಿಂಗೆ ನಾಚಿಗೆ ಒಂದಿತ್ತು ನೇನು ಪಾಡ್ದು ಎಂಚ ಮೋನಿ ತೋಜಾವನಿ ಯಾನ್ ಪಣಿ ಯಾನ್ ಈ ತೋರ್ಸಡ್ ಏರೆಲ್ಲ ತೂತಿಜಾನ ಅಂಚ. ಸೊ ಯಾನ್ ಇಂಚ ಕಾಟನ್ ಡೇ ಇನ್ ಮಂದು ದೀತೀನಿ ಫ್ಯೂಚರ್ಡ್ ತೋಜಾವಡ್ ಚೇರೆ ಗಂಡಲ್ಲ ಇಂಚ ಮಾತ ಪಾಡ್ದಿತ್ತೀನಿ ಮೆಮೊರೀಸ್ ಅಂಚ ಪಂಡೇರು ಪಂಡ ಅವು ಪಂಡ ಹಿಂಗೆ ಪಾತೆರ ಒಂದಿಜ್ಜ ವಸ್ತು ಬಂಗ ಒಂದಿತ್ತು ಪಾತೆರ ಪಂಡ ನಾಳೆಗೆ ಐದು ತಾಗನ ನಮಗೆ ನಾಳೆಗೆ ಪಿದೇವರ್ ಪೂಜೆ ಐತೆ ನಮ್ಮ ಇಂಚ ಪಾತೆರ ನಮ್ಮ ಪಿದೇವರ್. ಸೊ ಅವು ಬರೋಂದಿಜ್ಜ ಅಲ್ಪನೆ ಸ್ಟಾಪ್ ನಾವು ಅಂಚ ಪಾತೆರ ಒಂದಿತ್ತು. ಸೊ ಮಸ್ತ್ ಬಂಗ ಒಂದಿತ್ತು ಕೊಪ್ಪಗಳು ಮಸ್ತ್ ಕೋಪ ಬರೋಂದಿತ್ತು ತಿನ್ನೊಂದಿಜ್ಜಂಡಿ ಅಂದಲ್ಲ ಮತ್ತು ಲಿಕ್ವಿಡ್ ಫುಡ್ ಗೊತ್ತಾಡೆ ಅದ ಪಂಡ ಒಣಸು ಮತ್ತು ಗಂಜಿ ಮತ್ತು ನೀರು ಮತ್ತು ಪರ್ಪುನಿ ತಿನ್ಪುಜ್ಜಿದಾಲ ಜ್ಯೂಸ್ ಮಲ್ಪುನಿ ಅಂಚ ಅವೇ ದಾಲ್ ಇಜ್ಜಾನೆ ಅಂಚ ಒಂಜಾರ ತಿಂಗೋಲ್ ಮುಟ್ಟ ಪಂಡ ಬೇನೆ ಫುಲ್ ಕೂಲಿ ಸೆಟ್ ಬೇನೆ ಐತ ಸ್ಟ್ರಗಲ್ ಇಜ್ಜೆ ಏರೆಗ್ಲ ಬೊಚ್ಚಿ ಮಾರೆ ಅಪ್ಪೋ ಏನಾತು ಬಂಗ ಬೈದೆ.
ಸೊ ಪಪ್ಪ ಲಾಸ್ಟಿಗೆ ಪಂಡೇರು ಅವಳ ನಂಬರ್ ಕೊಡಿ ನಾನು ಕಾಲ್ ಪಾತಿರು ಪಪ್ಪ ಫುಲ್ ಜೋಶ್ ಎಂದೇರಿರ್ತೇರು ಕೋಪಡಿತ್ತೇರು ಪಪ್ಪ ಜಸ್ಟ್ ಕಾಲ್ ಮಂತೇರು ಪಂದೇರು ಇಂಚಿನ ಇಂದು ಒಂಜಿ ತಿಂದ್ರೆ ಆಪುಜಿ ಪಾತೆರ ಆಪುಜಿ ಪಂಡ ಇಂಚಿನ ಇತ್ತು నేను ಮಾತ ಪಾಡ್ತೀನಿ ಬೊಡ್ಸಿ ದೆಪ್ಪ ಅಲ್ಲೇರು ಸೊ ದೆನ್ ಶಿ ಆಲ್ ಪಂಡೇರು ನಾನು ಪಂಡೇರು ಇಂಚೆ ವಿಷಯ ಇಜಿನ ನಾವು ಕಂಟ್ರೋಲ್ ಆಪುಜಿ ಪಂಡ ಬೊಕ್ಕ ಪಪ್ಪ ಪಂಡ ನೀ ಆಪುಂಡ ಇಜಿನ ದೆಪ್ಪಲ್ಲ ಬೊಡ್ಚಿ ಯಾವ ಒಂದು ಪಂಡೇರು ಕಾಸು ವೇಸ್ಟ್ ಅನ್ನ ಮಲ್ಲಿಚಿ ದೆಪ್ಪಲ್ಲ ಯಾ ಪಂಡ ಬೊಡ್ಚಿ ನನ್ನ ಒಂದು ಕಾಸು ಕಟ್ಟಿದಾತನು ಬೊಕ್ಕ ದಾಯಿ ದೆಪ್ಪುನತೆ ಅಂಚಾದ ಬೊಕ್ಕ ಕಂಟಿನ್ಯೂ ಮಂತೆ ಒಪ್ಪಾಡು ಬಂದು ಐದು ಬುಕ್ಕ ಅವೊಂಜಿ ಏನ ಅಣ್ಣನ ಎಂಗೇಜ್ಮೆಂಟ್ ಮಾತಿತ್ತು ನಪಗ ಬುಕ್ಕ ಯಾನು ಏಪ ಗೊತ್ತುಂಡು ದೆಪ್ಪಾಯಿನಿ ಎನ್ನ ಫ್ರೆಂಡ್ ಒಂಜಿ ಇಲ್ಲೋಕೆಲಿ ಇತ್ತುಂಡು ನಮ್ಮ ಮುಲ್ಪ ಕುಂಚತ್ತುರುಡು ಸುರಕ್ಷಾ ಪಂದ್ ಒಂಜಿ ಬ್ಲಾಗ್ ಉಂಡಲ್ನ ಇಂದೇಟ್ ಆ ಟೈಮ್ ಯಾನ್ ಇಂಚಿನ ಮಂತ ಗೊತ್ತುಂಡು ಡಾಕ್ಟರ್ ಮೆಸೇಜ್ ಮನ್ಪಂಡೆ ಮ್ಯಾಮ್ ಇಂಚೆ ಎನ್ನ ಅಣ್ಣನ ಎಂಗೇಜ್ಮೆಂಟ್ ಉಂಡು ಅಂಚೆ ಅದು ಇಂಕ ಅವ್ರು ರಿಮೂವ್ ಮನ್ಪೊಡೆ ಆಪುಂಡು ದಾಯಪಂಡ ಇಂಕ್ ಕಂಫರ್ಟೇಬಲ್ ಫೀಲ್ ಆಪುಜಿ ಫಂಕ್ಷನ್ ಪಂಡೆ ಸೊ ದೆನ್ ಆರ್ ಬಡೆ ಓಕೆ ಬಲ ಯಾನು ಡಾಕ್ಟರ್ ಕೇಳ್ಮೆ ಮ್ಯಾಮ್ ಸರ್ ದಾದ ಪಂಪೇರು ಐದು ಓಕೆ ಅಂತ ಡಿಸೈಡ್ ಮಾಡಿ ಓಕೆ ಸರ್ ಪಂಡೀರ್ ಅವು ರಿಮೂವೇಬಲ್ ಅಂಡ ದೆಪ್ಪುಲೆ ಪಂಡೀರ್ ಅಂಚ ಓಕೆ ದೆಪ್ಪುಲೆ ಪಂಡಿ ಇಂಕು ಖುಷಿ ಅಂಡವೆ ಪಂಡೀರ್ ಬೊಕ್ಕ ಬಡನ ಪಾಡ್ಗ ಅಂಡ ಸೊ ಶಿ ಸೆಡ್ ದಟ್ ನೆಕ್ಸ್ಟ್ ಮಂತ್ ಪಾಡ್ಬೇನು ಓಕೆ ಪಂಡೆ ನೆಕ್ಸ್ಟ್ ಮಂತ್ ಆನಾಗ ಅಪಾಯಿಂಟ್ಮೆಂಟ್ ಗನಾಗ ಒಂಚಿನ ದುಂಪಂಡೆ ಮ್ಯಾಮ್ ಅವು ಬೊಡ್ಚ ಯಾನ್ ಕಂಟ್ರೋಲ್ ಮನ್ಪ ಹಿಂಗೆ ಮಸ್ತ್ ಬಂಗ ಆಪುಂಡು ಅವು ಪಾಡ್ದು ಅಂಚ ಅದು ಐನ ರಿಮೂವ್ ಅಂದಲ್ಲ ಐದು ಓಕೆ ಅನ್ನ ನೇತುಲ ಇದೀತಿನ ಅಂತ ಐದು ನೇಚೀತ 2 ವರ್ಷ ಕರಿಂಡು ನೇತು 2 ವರ್ಷ ಆಂಡು 1.5 ವರ್ಷ 2 ವರ್ಷ ಆಂಡು ಐಕ್ ಐದು ಬೊಕ್ಕ ಮಸ್ತ್ ದಿನ ಆಯ್ ಬೊಕ್ಕ ಡಿಸೆಂಬರ್ಡ್ ಅಪಾಯಿಂಟ್ಮೆಂಟ್ ಇತ್ತು ಡಿಸೆಂಬರ್ 6ಗೆ ಸೊ ಆನ್ ಇಂಕ್ ಕ್ಲಿಪ್ ಪಾಡ್ತೀನಿ ಆನ್ ಹಿಡ್ದು ಇನಿ ಮುಟ್ಟ ಎಲ್ಲಂಜಿ ಡಿಸೆಂಬರ್ 6ಗೆ 2 ಇಯರ್ಸ್ ಮುಟ್ಟ ಹಾಕೊಂಡು ಸೊ ಉಫ್ ಮಸ್ತ್ ಪಂಡ ಮಸ್ತ್ ಎನ್ನ ಈ ವ್ಲಾಗ್ ಡೇ ಫಸ್ಟ್ ಯೂಟ್ಯೂಬ್ ವ್ಲಾಗ್ ತುಲೆ ಫಸ್ಟ್ ಯಾನ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಬ್ಲಾಗ್ ತುಲೆ ಆ ಐಟ್ ಇತ್ತು ಉಲಾಯಿಗೆ ಕ್ಲಿಪ್ ಮಾಡ್ತೀನಿ ಅಂಚ ಅದು ಉಫ್ ಏರೆಗ್ಲ ಬೊಡ್ಚಪ್ಪ ಅಂಚಿನ ಒಂಜಿ ಬಂಗಾಲ ಬೊಡ್ಚಿ ದಾಲ ಬೊಡ್ಚಿ ಅಂಚ ಅದು ಮುರಣಿ ರಿಮೂವ್ ಮಲ್ತಾಲು ಮಸ್ತ್ ಖುಷಿ ಅಂಡು ಒಂಜಿ ದೆಪ್ಪುನಾಗ ಓ ದೇವರೆ ಮಸ್ತ್ ವರ್ಷದ ಕಾತು ನಿತ್ತೆ ನಾ ಫ್ರೆಂಡ್ ನಂಚಿನ ಪಂಡು ಏಪ ದೆಪ್ಪು ಮಾರೈತಿ ಏಪ ದೆಪ್ಪು ಅಂತ ಸೊ ಯಾನ ಅಂತ ಗೊತ್ತಿಲ್ಲ ಅಡಿಗೆ ಹೋದು ಒಂಚಿನ ದುಂಬಳ್ಳ ಬಂದಿತ್ತು ದೆಪ್ಪೇರ ದುಪ್ಪು ಬಂದಿತ್ತೆ ದೆನ್ ಯಾನ್ ಪಂಡೆ ಇಜ್ಜ ದೆಪ್ಪು ಜೀರಿಗೆ ಯಾನ್ ಅಲ್ಪ ಪೋಯತ್ತೆ ಪೋದನಕ್ಕೆ ಸರ್ಡಕ್ಕೆ ಏನು ನೋಡಿ ಯಾನ್ ಇರ್ತಿನ ಬರ್ತಿನ ದೇವರಿಗೆ ಮಾತ ಕೈ ಮುಗಿ ಒಂದೇ ಪೂತ್ತೀನಿ ಕೊರಗಜ್ಜಕ್ಕೆ ಈಗ ಚಾಮುಂಡಿ ಅಮ್ಮನ ಮಾದಕ್ಲೆ ಇಲ್ಲ ಕೈ ಮುಗಿದು ಪೋತ್ ಒಂಜಿ ದೆಪ್ಪುಲಕ್ಕ ಮನ್ಪ್ಲೆ ಫುಲ್ ನರ್ವಸ್ ಆದಿತ್ತು ಹೊರ ದಿಗಿದು ನೆಡ್ಡಿತ್ತು ಅಂಚ ಡಾಕ್ಟರ್ ನಡೆ ಪೋಯಿ ಡಾಕ್ಟರ್ ನಡೆ ಹೊರ ದೆಪ್ಪಡು ಮನಾಡು ದೆಪ್ಪು ಪೂದನಗಾರ ಬಂಡೆ ಅವಕ್ಕೆ ದೆಪ್ಪುಳೆ ಬಂದಿಲ್ಲ ಅಂಚ ಬೇಗ ಬಲ ದೆಪ್ಪು ಇರೋಂಡು ಬನ್ನಿ ಸಾರಿ ನಾವು ದಾದನ ಮೆಸೇಜ್ ಬರ್ತಾನೆ ಬಂತು ಇರ್ಬೇನೆ ಅಂಚ ಅದು ದಾದ ಪಣೊಂದಿರ್ತೀನಿ ಏನು ಮರತ್ತನೆ ಉಳಾಯಿಲಿ ತುಂಬೋದು ಟಕ್ ಟಕ್ ಟಕ್ಕ ಬಂದೊಂಜಿ ನಮ್ಮ ಕ್ಲಿಪ್ ಬಾರ್ದು ಪುಡಕ್ಕೆ ಐನು ಮತ್ತೆ ಟಕ್ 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 ಕಟ್ ಮಾಡ್ತಲ್ ಗೊತ್ತಾನೆ ಕಟ್ ಮಾಡ್ಬಿಟ್ಟು ತೆತ್ತಲ್ ಒಂಜಿ ಕ್ವಶನ್ ಮರೆ ನಾಳೆಗೆ ಪಣ ಫುಲ್ ಇರಿಟೇಟ್ ಅವನಿತ್ತು ಅಂಚೆ ಫುಲ್ ನಾಳೆಗೆ ಮತ್ತೆ ಕುಳಿದು ಮಿತ್ತು ಮತ್ತೆ ಒಂಜಿ 2 ವರ್ಷದ ಇಜ್ಜಾನಿನ ಒಂಜಿ ಹ್ಯಾಪಿನೆಸ್ ಇಜ್ಜಿ ಒಂಜಿ ಏತ್ ಖುಷಿ ಅಂಡ್ ಗೊತ್ತಾನೆ ಮಸ್ತ್ ಖುಷಿ ಅಂಡ್ ಐದು ಬುಕ್ಕ ದಿತ್ತಲ್ಲ ದಿತ್ತ ಇವಾಗ ಪಂಡದು ತಿರ್ಬೋದು ಸ್ಕ್ಯಾನಿಂಗ್ ಎಕ್ಸ್ರೇ ತೆಪ್ಪಾವಡು ಸಾರಿ ಕ್ಲೀನಿಂಗ್ ಮನ್ಪದ ಎಕ್ಸ್ರೇ ತೆಪ್ಪಾವಡು ಪಂಡ ಸೊ ಎಕ್ಸ್ರೇಗೆ ಬೇತನೆ ಕಾಸುಂಡು ಸೊ ಕ್ಲೀನಿಂಗ್ ಮನ್ಪದು ಫುಲ್ ಪೇಯ್ನ್ ಇತ್ತು ನಿಂಗೆ ಅವು ಒಂಥರ ಅವು ಎಣ್ಣೆ ರಾಪ್ ಸೌಂಡ್ ಉಂಟು ಕ್ರರ್ ಸೌಂಡ್ ಕೇನುಂಡು ಪಣ ಮಸ್ತ್ ಕೂಳಿಗಳು ಫುಲ್ ಜುಮ್ ಹಾಕೊಂಡು ಗೊತ್ತಾಂಡೆ ಬೇನೆಡು ದಾಳ ತಡೆ ಹಿಡ್ದಿರು ಜಿಂಕ್ಲೆಗ್ ಅಂಚ ಅದು ಬುಕ್ಕ ಒಂತ ಬಿಡ್ತಾನಾಗ ಇಂಚ ಬತ್ತಲ್ ಪಂಡಲ್ ನಿನ್ನ ಕೂಳಿದ ಮೂಲ ಅಂತ ಶೇಪ್ ಇಚ್ಚಿ ಐಕ್ ಒಂದು ಬೇತೆ ನಿಂದು ಪಾಡುವ ಯಾ ಪಂಡೆ ಬೊಡ್ಚಿ ಪಂಡೆ ದಾಯ ಪಂಡೆ 2 ವರ್ಷ ನರಕ ಬೈದೆ ನಂಗೆ ನೇಕ್ರನ 8 ವರ್ಷ ದೆಪ್ಪೆ ಸೊ ಯಾನ್ ಬೊಡ್ಚಿ ಪಂಡೆ ಅಂಚ ಓಕೆ ಬೊಡ್ಚಿ ಪಂಡೆ ಬೊಕ್ಕ ಎಕ್ಸ್ರೇ ಮಂದಿ ದೇತದ ಬರ್ತದೆ ಬೊಕ್ಕ ಕೂಳಿದ ಫೋಟೋ ದೆಪ್ಪೆರಿತ್ತುಂಡು ಬೊಕ್ಕ ಕೂಳಿದ ಉಳ್ಳಾಯಿ ಗೊಂಜಿ ಪಾಡ್ತಾರೆ ಅವು ಲೈಫ್ ಟೈಮ್ ಅವು ದೆಪ್ಪೆರ್ನ ಇಚ್ಚಿಗೆ ಅವು ತೋಜು ನೈಜ ಗೊತ್ತಿಜ್ಜೆ ಮಿತ್ತಲ ತಿರ್ತಿಗ್ಲ ಪಾಡ್ದೇರು ಜಸ್ಟ್ ಈತ ಜಾಗಿಗೆ ಉಳ್ಳಾಯಿಡು ಪಾಡ್ದೇರು ಅಂಚ ಅದು ಹೆಂಗೆ ಗೊತ್ತಿಜಾನತೆ ನೆಕ್ಸ್ಟ್ ಡೇ ಅಲ್ಲಿ ಪನ್ನಿ ಸೊ ಇಂದು ದೆಪ್ಪೆರಿಜ್ಜಿ ಇಂದು ಲೈಫ್ ಟೈಮ್ ನಿಕ್ 8 ವರ್ಷ ಉಪ್ಪು 10 ವರ್ಷ ಮಟ್ಟ ಉಂಡವು ನಿನ್ನ ಕೂಳಿಡು ಉಪ್ಪೋಡು ಬನ್ ಹಿಂಗೆ ಹಿಂಗೆ ಗೊತ್ತು ನಾವು ತಿಂದರೆ ಮತ್ತೆ ಹಿಂಗೆ ಬಂಗ ಅವನಿತ್ತು ಫಸ್ಟ್ ಪಾಡ್ದಾನಾಗತ್ತೆ ಒಂಥರ ಇರಿಟೇಟ್ ಅವನಿತ್ತು ಸೊ ಯಾನ್ ಡಿಸೈಡ್ ಮಾಡಿದ ಅದು ಬನ್ನಿ ಏನೊಂದು ಕಸಿನ್ ಅಕ್ಕುಲ್ಲೆ ಸವಿಲ್ ಹಾಕಪ್ಪ ಆರ್ಲ ಡೆಂಟಿಸ್ಟ್ ಅಂಚ ಅದು ಅರೆ ಪಣ್ಣಿ ಯಾನ್ ಬೇತೆ ಏರ್ನಲ್ಲ ಅಂಚ ತೂತಿಜಿ ಕೂಳಿದ ಉಳ್ಳಾಯಿಗ್ಲ ಪಾಡ್ತೀನಿ
ಸೊ ಯಾನ ಪಂಡೆ ಓಲ್ಡ್ ಏಜ್ ಮೂಲ ಮಾತ್ರ ದುಪ್ಪು ಸೊ ಆರೆಗ್ ಕಾಲ್ ಮಂತ್ ಯಾನ್ ಪನ್ಪೆ ಯಾನ್ ದೆಪ್ಪ ಪನ್ ಅಂಚ ಆರೆ ಕಾಲ್ ಮಂತ್ ಪಂಡೆ ಅಕ್ಕ ಇಂಚ ಪಂಡ ಕುಳಿದ ಕ್ಲಿಪ್ ದೆತ್ತೇರು ಸೊ ಆರೆ ಮಸ್ತ್ ಪನದಿತ್ತಿನ ಕುಲಿ ಕ್ಲಿಪ್ಪಾಡು ನಾ ಫ್ಯಾಮಿಲಿ ಮಾತಕ್ಕಲ ಪನದಿತ್ತೇರು ಕುಲಿ ಕ್ಲಿಪ್ಪಾಡು ಅಂಚ ಅದು ಕುಲಿ ಕ್ಲಿಪ್ ದೆತ್ತೇರಕ್ಕ ಸೊ ಇತ್ತೆ ಉಲಾಯಿ ಕೊಂಚ ಪಾಡ್ದು ಮಸ್ತ್ ಇರಿಟೇಟ್ ಅವನುಂಡೆ ಇಂಕ ಐ ಕಾರ್ ಪಂಡೇರು ಯಾಕೆ ಅವು ದೆಪ್ಪೋಲಿಯಾ ಸೊ ಅವ್ರು ಪಂಡೆ ನೋ ಅವು ದೆಪ್ಪೇರು ಇಜ್ಜಿ ಬಂದು ಪಂಡೇರು ಹೆಂಗೆ ತಿಗಲೆ ಫುಡ್ ಆಟೋರು ಯಾನು ಪ್ಲ್ಯಾನ್ ಮಾಡ್ತೀನಿ ಆರು ನಡೆ ಪೋದು ದೆಪ್ಪ ಅವಡು ಫನ್ ಸೊ ಏನ ಪಪ್ಪಡಲ್ಲ ಪಂತ ಪಪ್ಪೆ ಅಂತ 4 ದಿನ ದೀಪ ಬೊಕ್ಕೆ ಅಂತ ದೆಪ್ಪುನೆ ನಿಂಗೆ ಬೊಡ್ಚವು ಫನ್ ಸೊ ದೆನ್ ಆರು ಪಂಡೇರು ನಿಕ್ತು ಜಾಸ್ತಿ ಇರಿಟೇಟ್ ಆಪುಂಡ 6 ಮಂತ್ ದೆಪ್ಪುಗ ಐದು ದುಂಗ್ ದೆಪ್ಪೆರ ಆಪುಜಿ ಬೊಕೊಂಚಿದಾಗನ ಕೊಡ್ತೇರು ಕೂಲಿ ಸೆಟ್ಟಲ್ ಹಾಕನೆ ಇಂಚ ಪಾಡು ಲಬ್ಬರ್ ಟೈಪ್ ಅವು ಮಾತ್ರ ರಿಮೂವ್ ಮನ್ಕೊಡಿ ನಿಕ್ಲಿಗೆ ಏಪ ಬೋಡನ ಪಾಡು ಪಂಡ ಅಲ್ಲಿ ಬಂತಲ್ಲಿ ಮಾರ್ನಿಂಗ್ ಟು ನೈಟ್ ಪಾಡು ಬೊಕ್ಕ ಬ್ರಷ್ ಎಲ್ಲ ಫುಡ್ ಮಲ್ಪುಣ ದೆಪ್ಪೋಡು ಪನ್ ಅಂಚ ಅದು ಎಂಡದ ಮಂತೆ ಹೆಂಗೆ ಪಾಡ್ರೆ ಆಪುಜಿ ಫುಲ್ ಮೂರು ಮಾತ ನಮ್ಮ ಇನ್ನೊಂದು ಮೂರು ಮಾತ ಬೇರೆ ಆಪುಂಡು ಜಾಸ್ತಿ ಅಂಚ ಅದು ಹೊರ ಪಾಡುವುದೇ ఒక ನೈಟ್ ಪಾಡೋದೇ ಜನ ಸೊ ಕಾಡಿ ಒಂಚು ನೈಟ್ ಫುಲ್ ಪಾಡಿ ಚೆಪ್ಪುನಾಗ ಅಂಚ ಅದಲ್ಲ ಗೊತ್ತಾಯ್ತು ನಾನು ಅಭ್ಯಾಸ ಆಗುತ್ತೆ ನೈಟ್ ಪಾಡ್ರೆ ಅಂಚ ಎನ್ನ ಒಂಜಿ 3 years ಜರ್ನಿ ಓ ಮೈ ಗಾಡ್ ಮಸ್ತ್ ಸ್ಟ್ರಗಲ್ ಆತೆ ಮಸ್ತ್ ಬಂಗ ಬೈದೆ ಮಸ್ತ್ ನರಕ ಬೈದೆ ಆ 3 ವರ್ಷದ ಬತ್ತಿನಾಥ ನರಕ ಯಾನು ಏಪಲ ಬತ್ತುಪ್ಪಾಯಿ ಸತ್ಯ ಬರೋಣ ಆ ಪೇಯ್ನ್ ಅವಡು ಒಂಜಿ ಇರಿಟೇಟ್ ಆತೆ ಮಸ್ತ್ ಇರಿಟೇಟ್ ಆತೆ ಇತ್ತೆ ಫುಲ್ ಹ್ಯಾಪಿ ಆದಿಲ್ಲ ಯಾನು ನಿಕಲ ರಿಚ್ ಮಸ್ತ್ ಹ್ಯಾಪಿ ಆದಿಲ್ಲ ಸೊ ದಾದ ಚೇಂಜಸ್ ಪಂಡ ಗೊತ್ತಾಡ್ನಿಕ್ಲೆಗ್ ದಾದ ಚೇಂಜಸ್ ಬಂದು ಸೊ ಕುಳಿದ ಕ್ಲಿಪ್ ಮಾತ ದೆತ್ತೇದು ಅಂಚ ಅದು ಮಸ್ತ್ ಹ್ಯಾಪಿ ಆದಿಲ್ಲ ಏರೆಲ್ಲ ಗೊತ್ತಿಜ್ ಮಸ್ತ್ ಜನಕ್ಕೆ ಏನು ಬೇರೆ ಮಾತಾಕಲ್ಲ ನೀನು ಕುಳಿದ ಕ್ಲಿಪ್ ದೆತ್ತೇರಪ್ಪ ನನಗೆ ವೀಡಿಯೋಸ್ ಮಾತ ಪಾಡೋದೈತೆ ಆಂಡಲ್ಲ ಏರ್ಲ ಕೇಂಡಿಜಾರು ಏರೆಗ್ಲ ಗೊತ್ತಾತೀಜ ಅದಪ್ಪು ಏನ ಫ್ಯಾಮಿಲಿಗೆ ಸಹ ಗೊತ್ತಾತೀಜ ಏರೆಗ್ಲ ಯಾ ಮೂರನ್ನು ಕಸಿನ್ ಇಲ್ಲಗ ಪೋಯ್ ಎನ್ನ ಮೆಗ್ಗೆಲ್ಲ ಮೆಗ್ದಿಲಿ ಏನು ಜಸ್ಟ್ ಕೇಂಡೆ ಎನ್ನ ಮೋನೆಡ್ದಾತನ ಚೇಂಜ್ ಯಾನು ಇಂಚನೆ ಎನ್ನ ಮೋನೆಡ್ದಾತನ ಚೇಂಜಸ್ ತೋಜುನ ಬಟ್ ಅಕ್ಲೆ ಗೊತ್ತೇ ಆದಿಚ್ಚಿ ಲಾಸ್ಟ್ಗೆ ಹಾಯ್ ಅಂಗಡಿಗೆ ಹೋಗಿ ಪಂಡು ನಿಂಡ ಪಂಡು ಬ್ಯಾಡ ಪಾ ನೋಡ್ಚಿ ಓಕೆ ಎನ್ನ ಕೂಡಿದ ಕ್ಲಿಪ್ ಅಂದು ಹಿಂಗೆ ಗೊತ್ತಾಪುಜಿ ಪಂಡ ಅಪ್ಪ ಹಿಂಗೆ ಕಾಂಡ ಏರೆಗ್ಲ ಗೊತ್ತಾಪುಜಿ ಅದು ಉಪ್ಪು ಬಂದು ಮಗು ಗೊತ್ತಾ ಅಂಚ ಅದು ಇದು ಎನ್ನ ಲೈಫ್ ದ ಸ್ಟ್ರಗಲ್ ಇತ್ತೆ ಆಂಡ್ ನಾನಿತ್ತೆ ಎಲ್ಲೆ ಸೋಮವಾರ ಅಪಾಯಿಂಟ್ಮೆಂಟ್ ಉಂಡು ವಾರ ಪಂಡ ಅದು ನಾಳೆಗೆ ಎಕ್ಸಾಮ್ ಉಂಡಿಗೆ ಸೊ ಯಾರು ನನ್ನ ಸ್ಟೂಡೆಂಟ್ ಪಂಡ ಎನ್ನ ಸೆಟ್ ಆಗದೆ ಅಂಚ ಅದು ಎಲ್ಲಗೆ ಎಪ್ಪುಟಿ ಬಂದಿತ್ತೀನಿ ಸೊ ಬೇಗನೆ ದೇತ್ತೇರು ಅಂಚ ಅದು ನಾನು ಉಳೈಪೋದು ಬಣ್ಣಾಗ ಸರ್ ನಡೆ ಮೀಟ್ ಅದು ಬಣ್ಣಾಗ ಸರ್ ದೆಪ್ಪರೆ ಬಂದಿರತ್ತ ಅಪ್ಪ ಯಾರು ಪಿದೇ ಬತ್ತ ನಮ್ಮಡ ಬಣ್ಣ ಇಜ್ಜಿಗೆ ಅಮ್ಮ ದೆಪ್ಪುಜೀರು ಅಂಚ ಜಸ್ಟ್ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಬಣ್ಣ ಅಮ್ಮ ಇಜ್ಜಿ ದೆಪ್ಪುಜೀರಿಗೆ ಅಮ್ಮ ಅಂಚ ಮಂತೀರ ಏನು ಉಳೈಪೋದು ರಪ್ಪ ದೆತ್ತದು ಪಿದೇ ಬತ್ತೆ ಎಕ್ಸರೆ ದೆಪ್ಪೆರಡು ಅಮ್ಮಳ ಬಣ್ಣೇನು ದೆಪ್ಪುಜೀರು ಅಮ್ಮ ಗೊತ್ತಿಜಿ ಇತ್ತು ದೆಪ್ಪುಜೀರು ಗೊಂಚು 2 ತಿಂಗಳು ಆಪುಡಿಗೆ ನಾನು ಅಮ್ಮ ಮಂಡಿಸಣ ಅಮ್ಮ ಪಪ್ಪ ಅಕ್ಕ ಎನ್ನ ಫ್ರೆಂಡಿಗೆ ಮಾತಾವಿ ಹೊರ ದೆಪ್ಪು ಬಂದೆ ಪಣದಿತ್ತೆ ಅಮ್ಮಳ ಬಂಡೆ ಬೊಕ್ಕ ಇಂಚದ ಅಮ್ಮ ಶಾಕ್ ಗೊತ್ತುಂಡೆ ದೆತ್ತರ ಅಕ್ಕಡೆಲ್ಲ ಬಂದಿಚ್ಚಂಡೆ ಬೊಕ್ಕ ಫ್ರೆಂಡ್ ಕಾಲ್ ಮೆಸೇಜ್ ಬಂದು ಬಂದಿದ್ದೆ ಸಾವು ದೆಪ್ಪು ಜೇರಿ ಅಕ್ಕಡಿ ಇಂಚಿನ ಸಾವು ಮಾರ ಅಂಚದ ಮಾತಾಡಿರೋದಿತ್ತೆ ಆಯ್ಕ ಬಣ್ಣ ಮಲ್ಲಿಜಿ 2 ವರ್ಷಕ್ಕೆ ಆಗ್ತದೆ ನಾನು ಒಂತ ದಿನ ಅದು ಒಂತ ಸರಿ ಆತಿಜ ಅದು ದಾದ ಮಾತ ಬಂತಲ್ಲ ಗೊತ್ತೆ ಬೊಕ್ಕ ಬೈಯನ ಕಾಲ ಇಲ್ಲಗಬೋದು ಪಂಡ ಇಂಚಿ ಸಾವಿರ ದೆಪ್ಪು ಜೇರಿಗೆ ಬಂದು ಇಂಚಿದ ಆಲ್ ಫುಲ್ ಶಾಕ್ ಆತಲ್ಲ ದೆತ್ತನಿ ಎಂಡ ಪಂತಿಜತ ಸುಳ್ಳು ಬನ್ನಿ ದೆಪ್ಪು ಜೇರು ಬಂದು ಆಯ್ಕ ಪಂಡಲ್ಲಿ ಸುಳ್ಳು ಬನ್ನಿ ದೆಪ್ಪೆಲ್ಲ ಬಲ್ಲಿತ್ತು ಬೊಕ್ಕ ಅಕ್ಕಗ ಜಯ ಅಮ್ಮಗ ಪಪ್ಪಗ ಆಯ್ತೊಂದು ಶಾರ್ಟ್ ವಿಡಿಯೋ ಬೇತನೆ ಪಾಡುವ ಅಂಚ ಅದು ಇಂದು ಎನ್ನ ಲೈಫ್ ಜರ್ನಿ 2 years ಜರ್ನಿ ಕೂಲಿದ ಜರ್ನಿ ಅದೇ ಎನ್ನ 2 years ಕೂಲಿದ ಜರ್ನಿ ನಿಕ್ಕಲು ಮಾತ 2 year ಆ್ಯಂಡ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಫುಲ್ ವ್ಲಾಗ್ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಮತ್ತೆ 2 year ಅತೆ ಪಣ ಯಾನ್ ಪೋಪ ಬಾಯ್